ಸ್ಟೇಟ್ ಬ್ಯಾಂಕ್ ನಾವು ಬಸ್ ಮತ್ತು ಒಂದು ಉಪಾಯ ತೊಟ್ಟಿಗೆ ಸಾವಿರ ಸಾವಿರ ಜನ ಮಂದಿ ನಾವು ಮಾತೆಲ್ಲ ತಗೊಂಡುಪ್ಪ ಅಂಡ ಒಂಜಿ 33 ವರ್ಷದ ದಿಂಚಲ ಮುಲ್ಪಂಜಿ ಕಡ್ಲೆ ಮಾರನಂಚಿತ್ತನ ದೊಡ್ಡೊಲ್ಲೇರ್ ಮೇರ ಪುದರ್ ವಿಶಾಲಾಕ್ಷಿ ಬಂದು ಒಂಜಿ ದಿನದ ಪಡಿಗೋಸ್ಕರ ಆಯ್ತ ಒಟ್ಟಿಗೆ ಒಂಜಿ ದಿನದ ನುಪ್ಪುಗೋಸ್ಕರ ಮೇರೆ ಸ್ಟೇಟ್ ಬ್ಯಾಂಕ್ ಇಡಿ ಬರ್ತದೆ ಕಡ್ಲೆ ಮಾರ್ದ ಜೀವನ ಮಲ್ಪುನಾರು ಅಂಚಾದೆ ವಿಶಾಲಾಕ್ಷಿ ದೊಡ್ಡಡ ಇಂಕುಲ್ಲ ಪಾತಿರಂದು ಬರ್ಕ ಅಷ್ಟು ಉಪ್ಪು ಮಾರ್ದು ದೀಪ ಆಯ್ತು ತಟ್ಟೆತ್ತು ಮೂಳು ಪಾಡ್ದು ಕೈಪು ಅವು ಪೊಯ್ಯೇನೆ ಅವು ಆ ಇಂದು ಪೊಯ್ಯೆ ಪೊಯ್ಯೆ ಪಾಡ್ದು ಎಣ್ಣೆ ಕರೆಂಚಿ ಆ ಪೊಯ್ಯ ಐಕ್ ಕರೆಂಚು ಐಕ್ ಮಾಡು ಒಂದು ಕೊಡ್ನ ಮುಲ್ತ ಸ್ಟೇಟ್ ಬ್ಯಾಂಕ್ ಕಂಡಕ್ಟರ್ ನಕ್ಲೆಗ್ ಬಸ್ ಡ್ರೈವರ್ ನಕ್ಲೆಗ್ ಬರ ಬಾರಿ ಮೋಕೆಗೆ ಈರು. ಅಂದೆ ಮಾತೆಲ್ಲ ಬತ್ತು ಬರ್ತಿರ್ಬೇಕು ಮುಕ್ಕಳು ಪೂರ ಇಂಚಿಡೆ ಇತ್ತೀನಿ ಅದೇ. ಬಸ್ ಮಾತ್ರ ಬೇಟೆ ಆಗ್ತದೆ ಕುಳ್ಳುನೇ ಮೂಲೆ ಮೂಲೆ 30 ವರ್ಷದ ದೊಡ್ಡ ಇತ್ತೆ ಇರ್ನ 10 ರೂಪಾಯಿದ ಕಡ್ಲೆದ ಒಂದು ಇಂಚ ಈತ್ ಮಗ 20 ರೂಪಾಯಿದ ಕಡ್ಲೆ ಅಂಚ ಉಂಡಾ ಅವು 20 ರೂಪಾಯಿಗೆ ಉಂಟು ಇಂಚ ಉಂಟು ಈತ ವರ್ಷ ಬೊರ್ಲುಡು ಸಾಂಕದಾರ ದೊಡ್ಡ ಇರು ಜೋಕ್ಲೇನ್ ಅಂದೆ ಅಣ್ಣ ಇತ್ತೆಗಾನಾಗ ಹಿರೇನ್ ಬಿಡ್ದು ಪೋತೇರಪ್ಪ ಅಣ್ಣ ಇರ್ನ ತರದ ಮಿತಿ ಇರ್ನನೆ ಕೈ ಇತ್ತೆ ದೊಡ್ಡ ಅಂದೆ ಮೇದೆ ಏರ್ಲ ದೊಡ್ಡ ಹೆಲ್ಪ್ ಮಲ್ಪುಜೇರ್ ಜೋಕುಲ ಆವಡ್ ಕುಟುಂಬದಕುಲ ಏರ್ಲ ಆವಡ್ ಜೋಕುಲು ಉಳ್ಳೇದು ಆಕಳಕ್ಕೂ ಜೋಕುಲು ಮಾತ್ರ ಸಾಂಕೋಡ್ಜ ಅಂಡ ಅವೇ ಜೋಕ್ಲೆ ನೀರು ಎಲ್ಲಿ ಎರ್ದಿಂಚ ತೂಂದಿಜ್ಜ ಅಂಡ ಏತು ಬಂಗ ಮತ್ತದ ಅಂಡಲ ಅಗುಲಿತ್ತ ತೂಡೆ ತೀರೇನ್ ಅಂದೆ ಮಾತು ತುಳುವರಿಗ ಸುಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಸೊಲ್ಮೆನ ಸಂದಾಯ್ತ ಅಂತಂದಿಲ್ಲ ಪ್ರತಿ ಹೆಗ್ಗಡೆ ನಮ್ಮ ತುಳುವನಾಡದ ಆಚಾರ ಆಯ್ತ ಒಟ್ಟಿಗೆ ಎರಾಂಡಲೂರಿ ಸಾಮಾನ್ಯ ವ್ಯಕ್ತಿ ಸಾಧನೆ ಮಲ್ತಂಡ ಆ ಜನಕ್ಲಿನ ನಿಕ್ಲೆಗೆ ಪರಿಚಯ ಮಾಡಲು ಚಿತ್ರನ ಎಲ್ಲಿಯ ಪ್ರಯತ್ನದ ಒಟ್ಟಿಗೆ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ನಿಖಲ್ ತಗೊಂದುಲ್ಲಾರು ಮಸ್ತ್ ಎಲ್ಲಿಯ ಸಮಯ ಬಾರಿ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ನಿಖಲು ಮಾತಾಡಲು ಕೊರೊಂದುಲ್ಲಾರು ಬಂಡ ತಪ್ಪ ಒಂದೈಕ್ ಸಾವಿರ ಸಾವಿರ ಸೊಲ್ಮಿನ ಮಾತು ತುಳುವೇರ್ಗಳು ಎಂಗ್ಳು ಸಂದಾಯ್ತ ಮಲ್ತಂದುಲ್ಲ ಇನಿಕಾನು ಎಂಗ್ಳು ಬೈದಿನಿ ಸೊಲ್ಮೆ ಕ್ಯಾಮರಾದೊಟ್ಟಿಗೆ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಬಸ್ ಸ್ಟ್ಯಾಂಡ್ ದಂಚಿ ಸ್ಟೇಟ್ ಬ್ಯಾಂಕ್ ನಾವು ಬಸ್ ಮತ್ತು ಒಂದು ರೂಪಾಯಿ ತೊಟ್ಟಿಗೆ ಸಾವಿರ ಸಾವಿರ ಜನ ಮಂದಿ ನಾವು ಮಾತೆಲ್ಲ ತಗೊಂಡುಪ್ಪ ಬೇತೆ ಬೇತೆ ಊರುಡ್ದು ನಮ್ಮ ಸ್ಟೇಟ್ ಬ್ಯಾಂಕ್ದ ಈ ಒಂದು ಪರಿಸರ ಬರ್ಪೇರು ಅಂಡ ಒಂಜಿ 33 ವರ್ಷದ ದಿಂಚಲ ಮುಲ್ಪಂಜಿ ಕಡ್ಲೆ ಮಾರನಂಚಿತ್ತನ ದೊಡ್ಡೊಲ್ಲೇರ್ ಮೇರ ಪುದರ್ ವಿಶಾಲಾಕ್ಷಿ ಬಂದು ತೊಕ್ಕೊಟ್ಟುಡ್ದು 16 ಗಂಟೆ ಮಧ್ಯಾಹ್ನ ಬರ್ತದೆ ನಮ್ಮ ಬಯ್ಯ 7 ಗಂಟೆ ಮುಟ್ಟಲ ಮೇರೊಂಜಿ ಬರೀ ಇಟ್ಟುಕೊಳ್ಳೊಂದು ಕಡಲೆ ಮಾರೊಂದು ಪೇರು ಒಂಜಿ ದಿನದ ಪಡಿಗೋಸ್ಕರ ಆಯ್ತ ಒಟ್ಟಿಗೆ ಒಂಜಿ ದಿನದ ನುಪ್ಪುಗೋಸ್ಕರ ಮೇರೆ ಸ್ಟೇಟ್ ಬ್ಯಾಂಕ್ ಇಡಿ ಬರ್ತದೆ ಕಡಲೆ ಮಾರ್ದ ಜೀವನ ಮಲ್ಪುನಾರು ಅಂಚಾದೆ ವಿಶಾಲಾಕ್ಷಿ ದೊಡ್ಡಡ ಇಂಕುಲ್ಲ ಪಾತಿರೊಂದು ಬರ್ಕ ಈ ಕಡ್ಲೆದ ಸ್ಟೋರಿ ವಿಶಾಲಾಕ್ಷಿ ದೊಡ್ಡಡ ಕೇಳೊಂದು ಬರ್ಕ ಬಲೆ ಸ್ಟೇಟ್ ಬ್ಯಾಂಕ್ ದಚ್ಚಿನ ಪೋದು ಬರ್ಕ. ಆ ತುಳುನಾಡದ ಮಾತು ತುಳುವರೆಗಳ ನಮಸ್ಕಾರ. ನಮ್ಮ ಸ್ಟೇಟ್ ಬ್ಯಾಂಕ್ ದಂಚಿ ಬಂದಾಗ ಈ ದೊಡ್ಡ ನಮ್ಮ ಮಾತಿಲ್ಲ ತೂದುಪ್ಪ ದಯ ಬನ್ನಾಗ ಇತ್ತದ ಕಾಲಡಿ ಲೇಸ್ ಆವಡು ಕುರ್ಕುರೆ ಆವಡು ಒಂದು ಮಾತು ಬತ್ತಿನ ಚಿತ್ರ ಈ ಪೊರ್ತುಡ್ಲ ಮೆರ್ನ ಕಡ್ಲಿಗೆ ಇತ್ತೆಲ್ಲ ಬಾರಿ ಮಲ್ಲ ಡಿಮಾಂಡ್ ಉಂಡು ಮಾಡ ತಪ್ಪ ಒಂದು ಕರಿನ ಅವೇತು ವರ್ಷದಿಂಚ ಸ್ಟೇಟ್ ಬ್ಯಾಂಕ್ ಇಡೆ ಕಡ್ಲೆದ ಆ ಒಂದು ವ್ಯಾಪಾರನ ಮಲ್ತದ್ದು ಜೀವನ ಸಾಗಿಸೋನು ಪುಚ್ಚಿತನ ವಿಶಾಲಾಕ್ಷಿ ಅಮ್ಮ ನಮ್ಮೊಟ್ಟಿಗಿಲ್ಲರಿ ವಿಶಾಲಾಕ್ಷಿ ದೊಡ್ಡರ ನಾವು ಮಾತಿರಲ್ಲ ಪಾತ್ರ ಕತೆ ಮಲ್ಪನ ಚಿತ್ರ ಬರ್ತು. ವಿಶಾಲಾಕ್ಷಿ ಅಮ್ಮ ಸುರುಕಾದ ನಮಸ್ಕಾರ ಇರೆಗೆ. ಅಮ್ಮ ತುಲೆ ಏದು ವರ್ಷ ನೀರ್ ಮುಲ್ಪ ಈ ಕಡ್ಲೆದ? ಸುಮಾರು ವರ್ಷ ಉಂಟು, 30 ವರ್ಷ ಉಂಟು. 30 ವರ್ಷದ ಕಡ್ಲೆದ ಬೇರೆ ಮಲ್ತಂದಿಲ್ಲ? ಅಂದ ಅಂದ ಇಂದೇ ಬೇರೆ ಬೊಕ್ಕದಾಲ ಬೇರೆ ಇದ್ದು. ಇರ್ನ ಇಲ್ಲಲ್ಪ ದೊಡ್ಡನ? ಇಲ್ಲಲ್ಪ ಇರ್ನ? ತೆಕ್ಕೊಟ್ಟು. ತೊಕ್ಕೊಟ್ಟು ತೊಕ್ಕೊಟ್ಟು ಹೊಡ್ದು ಬರ್ಪಿ ನೀಡಿ ಏಪಾಲ ಅದೇ ಏತ್ ಗಂಟೆ ಬರ್ಪಾರ ಸ್ಟೇಟ್ ಬ್ಯಾಂಕ್ಗೆ? ಮೂಲ 16 ಗಂಟೆಗೆ ಬರ್ಪೆ, 7 ಗಂಟೆಗೆ ಹೋಗ್ಪೆ. ಹಾ, ಮಧ್ಯಾಹ್ನ 16 ಗಂಟೆ ಬರ್ತದೆ, 7 ಗಂಟೆಗೆ ಮೇಡಮ್ ಇದು ಪೋಪಾರ್ ಪಲ್ಲಕ. ಇತ್ತೆ ಏತ್ ನಮ್ಮ ಕಡ್ಲೆಗೆ ರೇಟ್ ಒಂಜಿ ನೆಕ್ಕಿ ಈತೈಕ್? 10 ರೂಪಾಯಿ. 10 ರೂಪಾಯಿ ಆಯ್ತೆ. ಇರು ಸುರುಕು ಈ ಒಂಜಿ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ಪುನಾಗ ಏತ್ ರೂಪಾಯಿ ಇತ್ತು ಒಂಜಿ ಕಡ್ಲೆದ? 5 ರೂಪಾಯಿ. 5 ರೂಪಾಯಿ ಆಯ್ತೆ. ಹಾ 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 ಗೊತ್ತಲ್ಲ ದೊಡ್ಡ ಎಂಕ್ಲೆಗೆ ಕುಡಾತ್ ಖುಷಿ ಆಪಿನಿ ದಾದಾಗ ಏನಾಗ ಸ್ವಲ್ಪ ನಮ್ಮ ಸ್ಟೇಟ್ ಬ್ಯಾಂಕ್ದ ಪರಿಸರದ ಏರ್ ಮಾತ ಕಂಡಕ್ಟರ್ ನಕುಲ್ಲೇರು ಡ್ರೈವರ್ ನಕುಲ್ಲೇರು ಅಗ್ಲೆ ಇತ್ತಲ್ಲ ಇರೋ ತಿಂದ್ರೆ ಬಂದ ಮಾತ ಪತ್ತನು. ಅದೇ ಕೊರ್ಪಾರ್ ಮೋಕೆ. ಇನ್ನು ಕಡ್ಲೆ ಮತ್ತೆ ಇರು ಒಲ್ಪಾರ್ದು ಕನಪುನು. ಓ ಅಲ್ಪ ಬೇರ್ನ ಗಡಿಂದು ಹಂಚಿ ಹಾ ಅಲ್ತ್ಕೊಂಡು ಬರ್ತೀನಿ. ಅಲ್ಪ ಕಂತ್ ಮೂಲೋಲ್ಲ ಇಜ್ಜಿ. ಹಾ, ಹಾ. ಅಲ್ಲಿ ತಾತ ದೂರ ಹೊಡ್ಕೊಂಡು ಬರ್ತೀನಿ. ಅದೇ. ಹಾಂ. ಇತ್ತೆ ಬಸ್ ಪೋಪಿ ನಕುಲು ಅತ್ತ ನಾನು ಕಾಲೇಜ್ ಇದ್ದ ಸ್ಟೂಡೆಂಟ್ ನಕುಲು ಮಾತ ಕಡ್ಲೆ ಒಂದು ದೆತೊಂಡ್ರೆ ಬರ್ಪೇರ್ಗೆ ಇರ್ನಾಡೆ. ಮಾತೆಲ್ಲ ಕೊಂಡು ಬರ್ತೀವಿ, ಅದು ದೂರ ಬರ್ತೀವಿ. ಅದೇ. ಯಾನ್ಲ ಎನ್ನ ಹಾ. ಅಲ್ಲಿ ಊರು పోతారు. ಹಾ, ಇನ್ನು ಇಜ್ಜರಾರು. ಯಾನ್ಲ ಊರು ಪೋಪುನೆ. ಈ ಸತಿ ಊರು పోತಿದ್ದೆ, ಇಂಕು ಹುಷಾರಿದ್ದು ಬಾಯಿ ಅವಾದ ಊರಿಗೆ పోತಿದ್ದೆ. ಓಲ್ ಊರು ಓಲ್ ಇರ್ನ? ಕೋಯಮುತ್ತೂರು. ಕೊಯಮತ್ತೂರು. ಬೊಕ್ಕ ಶಿವರಾತ್ರಿ, ಶಿವರಾತ್ರಿ ಇರ್ತದೆ ಕೋಡೆ. ಹಾ. ಎಂಕಲ್ ದೇವರ ಶಿವರಾತ್ರಿ ಅಲ್ಪ ಊರು. ಇವ್ರು ಕೊಯಮತ್ತೂರು ಹಿಡ್ದು ಕುಡ್ಲ ಬೈದೀನಿ. ಅಲ್ಪ ನಪ್ಪೆ ನಮ್ಮೆ ಪೂರ ಇದ್ದು ಮೂಲೆ ಬದುಕೇರು ಬರ್ತೀವಿ, ಅಪ್ಪೆ ಪೂರ ಪೋಯೇರು. ಅದೇ ದೊಡ್ಡ. ಹಾ, ಪೂರ ಪೋಯದಾಂಡು. ಅದೇ. ಪಲಾಯಿನಕ್ಲು ಪೋಂಡು, ಪಲ್ಲಿ ಪೋಂಡು. ಹಾ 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 ಹಾ. ಪೂರ ಪೋಯೇರು. ದೊಡ್ಡ ಇನಿಮುಟ್ಟಲ ಒಂದು ಒವೇ ರೀತಿದ ಮಲ್ಲ ಲಾಭ ತಿಕ್ಕೋಡ ಮನ್ಪಿನ ಉದ್ದೇಶ ಮಾಡಿನ. ಎಂಕ್ ಖರ್ಚಿಗೆ ಇರ್ಬೋದು. ಅದೇ ದೊಡ್ಡ. ಈ ಇಲ್ಲಿನ ಬಾಡಿಗೆ ಬೋದು. ಬೊಕ? ಕರೆಂಟ್ ಬಿಲ್ಲು ಬೋದು. ಅದೇ ಅಲ್ಲ ದೊಡ್ಡ, ಇಟ್ಟ ಮುಟ್ಟಲ್ ಇರ್ ಮುಲ್ಪ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಈತ್ ವರ್ಷದಿಂಚ ಇದು ಕಸುಬು ಮಂತೊಂದುಲ್ಲಾರ್ ಏರ್ಲ ದೊಡ್ಡ ಮುಲ್ಪಾರ್ದು ಲಕ್ಕಲೆ ಅಂಚ ಏರ್ಲ ಬಂತಿಚಾರಿ. ಅದೇ ದೊಡ್ಡ. ಬೊಕ್ಕ ಮೂಜಿ ವರ್ಷ ಬರಾಂದಿತ್ತೆ. ಇಂದು ಕಟ್ಟಿನ ಬೊಕ್ಕ ಬಲೆ ಬಂಡ ಅಲ್ಪ ಪಕ್ಕು ನಮ್ಮೇರು ಅಜ್ಜಿ ಇತ್ತ ಬರೋಡ್ಚಿ. ಇಂದು ಕಟ್ಟಿನ ಬೊಕ್ಕ ಬತ್ತೆ ಕಡುಪುಡು ಜನ ಬಲೆ ಬಂಡ. ಆ ಮುಲ್ಪ ಸ್ಟೇಟ್ ಬ್ಯಾಂಕ್ ಒಂದು ಪೂರ ಸರಿ ಅಣ್ಣ. ಈ ಅಂಕುಲ್ ಕುಲ್ಲುನಾಗ ಅಂಚೆತ್ತಂದು ಇಂಚ ಇಂಚ. ಹಾ ಹಾ ಹಾ. ಇಂಚ ಉಂಟ. ಅವಾಗ ಇರೆ ದೊಂಬು ಪೂರ ಮಸ್ತ್ ಇತ್ತು ಅದೇ. ಹ್ಮ್. ಐಕ್ ಬೊಕ್ಕ ಇತ್ತೆ ಒಂಜಿ ರಡ್ಡು ವರ್ಷ ಉಂಡು, ಒಂಜಿ ವರ್ಷ ಉಂಡು ಮುಲ್ಪ. ಐಕ್ ಬೊಕ್ಕ ಹಾ. ಮೂಜಿ ತಿಂಗಳು ವರ್ಷ ಬರಂದಿತ್ತುಂಡು. ಬೊಕ್ಕ ಈ ಕೊರೋನಾ ಅವು ಮಾತ ಬೈದಿಂದತ್ತ. ಹ್ಮ್ ಹ್ಮ್ ಹ್ಮ್. ಐಕ್ಲ ಬೈತಿದ್ದಿ, ಐಕ್ಲ ಬೈದಿದ್ದಿ ಮೂಲ್ ಬತ್ತುಕುಲ್ಲು. ಅದೇ, ಅವಾಗ ಏತ್ ಬಂಗ ಆಯ್ತು ದೊಡ್ಡ ಕೊರೋನಾದ ಪಾಪುರ ಇರಕ್ಕೆ? ಹಾ. ಕೊರೋನಾದ ಪೂರ ಬಂಗ ಆಯ್ತಾ? ಬೈದಿದ್ದಿ. ಮೂಲು ಮೂಜಿ ತಿಂಗಳು, ಮೂಜಿ ವರ್ಷ ಉಂಟು, ಮೂಜಿ ವರ್ಷ ಮೂಜಿ ಕೊರೋನಾ ಬೈದು. ಅಯ್ಯ ಅಯ್ಯ. ಬೈದಿದ್ದಿ. ಅವಾಗ ಇರು ದಾದ ಅಂತ ಇತ್ತಾರೆ ಸಂಪಾದನೆಗೆ? ಯಾನ ಬತ್ತಿ ಮಲ್ಪಬೇಕು. ಹಾ, ಬತ್ತಿ ಬರೋ ಅನ್ಪರತ್ತೆ. ಹಾ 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 ಹಾ. ಬತ್ತಿ ಮಲ್ಪದು. ಅದೇ, ನಮ್ಮ ವಿಶಾಲಾಕ್ಷಿ ದೊಡ್ಡ ಹೂವೇ ಮಲ್ಲ ಲಕ್ಷಗಟ್ಟಲೆ ಅವಡು ಬಂದು ಬೆನ್ಕುನ ಹತ್ತೀರಿ. ಒಂಜಿ ಇಲ್ಲ ದಿನತ ಒಂಜಿ ಪಡಿಕೋಸ್ಕರ ಬೆನೊಂದು ಪುನೀರ್ ಮುಲ್ಪ. ಹ್ಮ್ ಹ್ಮ್ ಹ್ಮ್. ಎಂಟು ನಾನು 29 19 ತಾರೀಕಿಗೆ ಕಣ್ಣು ಆಪರೇಷನ್ ಮಾಡ್ಕೊಡು ಬಲ್ಲೆ. ಕಣ್ಣು ಮುರಾಂಜ್ ಬೋದು ತೂದು ಹಿಂದೆ ಪೊಳ ಪೇರ. ಹಾ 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 ಹಾ. ಆ ಒಂತೆ ಉಂಡಿದೆ. ಅದು ದೊಡ್ಡ. ಹಾಂ, ಅವುದೇ ಪೋವ ನನ್ನ ಇತ್ತೆ ಒಂಜಿ ತಿಂಗಳು ಬರ್ಪಿತ್ತು. ಹಾ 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 ಹಾ. ಅವು ದೊಂಬು ತಾಗ್ಯಾರ ಬಲ್ಲಿ ಅತ್ತ. ಇಂದು ಇತ್ತೆ ದೊಂಬು ಇಜ್ಜತ್ತ, ನನ್ನ ಒಂದು ದೊಂಬು ಬರು ಇತ್ತೆ. ಹ್ಮ್ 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 ಅದೇ. ಹಾ, ದೊಂಬು ಕುಳ್ಳೇರ ಬಲ್ಲಿ. ಅಂದಾವೆ. ಇತ್ತೆ ಫಸ್ಟ್ ಇತ್ತೆ ಈ ಮಾರ್ಕೆಟ್ ಹಿಡಿದು ಪಜ್ಜಿ ಕಡ್ಲೆ ಕನಪರಿ ಐದು ಬೊಕ್ಕ ದಾದವರು ಆಯ್ತಾ ವಿಧಾನ ಎಂಚಾಯಿನ್ ಮನ್ಪುನ? ಉಪ್ಪು. ಫಸ್ಟ್ ಉಪ್ಪು ವಾರ್ದು ದೀಪು. ಆಯ್ತು ಅಂತ ಮೂಲು ಪಾಡ್ದು ಕೈಪು. ಅವು ಪೊಯ್ಯೇನೆ ಅವು? ಹಾ, ಇಂದು ಪೊಯ್ಯೆ, ಪೊಯ್ಯೆ ಪಾಡ್ದು ಕರೆಂಚಿ. ಆ ಪೊಯ್ಯ ಐಕ್ ಕರೆಂಚುನ ಐಕ್ ಪಾಡು ಇಂತ ಮಂತೊಂದು ಪಾಡ್ನ. ಕರೆಂಚಿದು ಬೋವು. ಹ್ಮ್ ಹ್ಮ್ ಹ್ಮ್. ಇತ್ತೆ ಫಸ್ಟ್ ಪಾಡ್ನ ಉಪ್ಪು ಅವು ಹೋಯ್ತು ತುಪ್ಪುನು ಫುಲ್ ಅವು ಐಕ್. ನಿನ್ನೊಟ್ಟೊಂಜಿ ಏತು ಜನ ತಿನ್ಪೇರು ದೊಡ್ಡ ಕಡ್ಲೆ? ಕಡಲೆ 500 ರೂಪಾಯಿ ಬೋದು ಮೂಜಿ. ಮೂಜಿ ಕಿಲೋ ಕಡ್ಲೆಗೆ 500 ರೂಪಾಯಿ ಉಂಟು ಇತ್ತೆ. ಹ್ಮ್ ಹ್ಮ್ ಹ್ಮ್. ಇತ್ತೆ ಕ್ರಾಯ ಹೆಚ್ಚ, ದುಂಬುದೆಲ್ಲ ಕತ್ತು. ಇತ್ತೆ ದುಂಬು 70 ರೂಪಾಯಿ ಇತ್ತಿಂದು. ಅವೇ ಕಡಲೆ 130 ರೂಪಾಯಿ ಇಂದು ಒಂದು ಕಿಲೋಕ್ಕೆ. ಅತ್ತೆ. ಹಾ. ಹ್ಮ್ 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 ಹ್ಮ್. ಮುಲ್ತ state bank conductor ನಕ್ಲೆಗ್ bus driver ನಕ್ಲೆಗ್ ಬರ ಬಾರಿ ಮೋಕೆಗೆ ಈರು. ಹಾ, ಅಂದೆ. ಏಪಾಗ್ಲ ಏರೇನು ಹಾ. ಇಡೆ ಬತ್ ಪಾತೇರ್ ಪವನ ಆವಡು. ಮಾತೆಲ್ಲ ಬತ್ತು ಪಾತೇರ್ಬೇರು ಮುಕ್ಕಳು ಪೂರ ಇಂಚಿಡೆ ಇತ್ತೀನಿ. ಅದೇ. ಬಸ್ ಮಾತ್ರ ಬೇಟೆ ಆಗ್ತದೆ ಕುಳ್ಳುನೇ ಮೂಲೆ. ಮೂಲೆ 30 ವರ್ಷ ದಿಂಚಲ. ಬೊಕ್ಕ ಬಸ್ ಮಾತ್ರ ಅಂಚಿಗೆ ಇಂಚಿಗೆ ಆಗ್ತದಿತ್ತೆ. ಅದೇ. ಹಾ. ಅಕ್ಲೆಗ್ ಎರಡರ ದಿನೋಟ್ ಹೊರ ಪಾತೆರ್ಜಿಂಡ ಅಕ್ಲೆಗ್ಲ ಸಮಾಧಾನ ಇಜ್ಜಿಗೆ. ಇದ್ದೆ ಇದ್ದೆ. ಅದೇ ದೊಡ್ಡ ಮುಲ್ಪ ಅವು ಹಿಂದೂಲಾವಡು, ಮುಸ್ಲಿಂ ನಕ್ಲಾವಡು, ಪುರ್ಬುಲಾವಡು, ಮಾತೆಲ್ಲ ಬತ್ತು ಕಡ್ಲೆ ದೆತ್ತೊಂದು. ಮಾತೆಲ್ಲ ಅಜ್ಜಮ್ಮ ಕೊಂಡು ರಡ್ಡು ಬಿಟ್ಟವು, ಅಜ್ಜಮ್ಮ ರಡ್ಡು ದೆಪ್ಪು. ಅಯ್ಯೋ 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 ಅಯ್ಯೋ, ಅದೇ. ಯಾವ ಪೂಜಿ ಬಂದಿದ್ದೆ ಅಕ್ಲೆ ದೆಪ್ಪುವುದು. ಅದೇ ದೊಡ್ಡ. ರಡ್ಡು ರಡ್ಡು ದೆಪ್ಪುವೆ. ಅದೇ, ಇನ್ನು ಮುಟ್ಟ ನೆಡ್ತು ಜಾರಿಗೆ ಇರು. ಕುಲೆ ವಿಶಾಲಾಕ್ಷಿ ದೊಡ್ಡನ್ನ ಮಾತಿರ್ಲ ಸ್ಟೇಟ್ ಬ್ಯಾಂಕ್ ಒಂಜಿ ಆ ಬಸ್ ಸ್ಟ್ಯಾಂಡ್ ನಾವು ತಗೊಂಡುಪ್ಪ. ಕುಲೆ ಲಕ್ಷ ಗಟ್ಟಲೆ ಬೆಂಡ್ರೆ ಅತ್ತನಾಳ ಕೋಟ್ಯಾಂತರ ಆಸ್ತಿ ಸಂಪಾದನೆ ಮಲ್ಪೋಡು ಪನ್ಪಿನ ಚಿತ್ನ ಒವ್ವೇ ಉದ್ದೇಶ ಹೆಜ್ಜೆ ಮೇರೆಗೆ ಆರ್ ಪನ್ಲಕ್ಕನೆ ನೀ ಬಾಡಿಗೆ ಇಲ್ಲರು ಬಾಡಿಗೆದ ಕಾಸ ಆವಡು ಅತ್ತನಾಂಡ ಎನ್ನ ಪಡಿ ಪೋಡು ಬಂದ ಚಿತ್ರ ನಿಂಟಿಡು ಕರೆಂಟ್ 32 ವರ್ಷದಿಂಚ ಈ ಒಂಜಿ ಬೇಲೆನ್ ಮಲ್ತೊಂದುಲ್ಲೆರ್. ಅಂಚ ಅದು ನಮ್ಮ ಸ್ಟೇಟ್ ಬ್ಯಾಂಕ್ ದಂಚಿ ನಮ್ಮ ಬರ್ಪುನಕ್ಲೆ ಮಕ್ಕಳ ಪರಿಚಯ ಮೇರೆನ ಉಪ್ಪು ನಿಕ್ಲೆಗ್. ಅಂಚ ಅದು ನೆಕ್ಸ್ಟ್ ಟೈಮ್ ಬನ್ನಗಲ ಅವರ ವಿಶಾಲಾಕ್ಷಿ ದೊಡ್ಡವರ ನಮ್ಮ ಪಾತ್ರನ ಬರ್ಕನವ. ವಿಶಾಲಾಕ್ಷಿ ದೊಡ್ಡ ಇರಕ್ಕೆ ದಿನೋಟ್ ಒಂಜಿ ಏತ್ ಬೇರೆ ಆಪುನ ದೊಡ್ಡ ಇತ್ತೆ ಮುಲ್ಪ? ದಿನಕ್ಕೊಂಜಿ 400 500 ರೂಪಾಯಿ ಬೇರೆ ಆಗ್ಬೋದು. ಐಟ್ ಒಂಜಿ ಇರಕ್ಕೆ ಅಸಲು ಬಂದು ಉಪ್ಪುನೊಂಜಿ 100 150 ರೂಪಾಯಿ ಅಸಲು. ಬಸ್ಸು ಬೋಡು ಎಂಕ್ಲೆ ಚಾಯ್ ತಿನ್ನರೆ ಅಂಚಿನ ಮಲ್ಪೆ ಖರ್ಚಿಗೆ ಹಿಂದೆಟ್ಟೆ ಆಗೋದು. ಅಯ್ಯ ಅಯ್ಯ. ಬಸ್ ಎಡ್ದು ಬರ್ಪಿನ ತೊಕ್ಕೊಟ್ಟುಡು ತೊಕ್ಕೊಟ್ಟುಡ್ದು? ಇಜ್ಜಿ ಇಜ್ಜಿ ಇಜ್ಜಿ, ಇನ್ನು ಪೂರ ನುಂಗೇಲು ಮೀನು ಇತ್ತು. ಹಾಂ, ನಿಂಗೆ ಮಾರ್ಕೆಟ್. ಹಾಂ, ಅಲ್ಪ ದೀದು ವಾಪಾರಿ ಇರು. ಅಲ್ಪ ಒಂಜಿ ಚೀರ ಮಾತ್ರ ಕೊಂಡು ಹೋಗ್ತಾರೆ, ನುಪ್ಪುದ ಬಾಜೆ ನಾವು ಮಾತ್ರ. ಹಾಂ ಹಾಂ ಹಾಂ. ಸ್ಟವ್ವು ಸ್ಟವ್ ಮೂಲ್ಗೆ ಇಪ್ಪುಜಿ, ಕೊಂಡು ಹೋಗ್ಬೋದು. ಹಾಂ, ತಗೊಂಡು ಬಾರಿ ಇರು. ಹಾ, ಸ್ಟವ್ ಕೊಂಡು ಹೋಗ್ಬೋದು. ದೊಡ್ಡ ನೊಟ್ಟಿಗೆ ಏರ್ ಇಜ್ಜಿಂಡಲ್ಲ, ಒಂದೊಂದು ಏತೋ ವರ್ಷದ ಇಂಚ ಉಂಡಿಗೆ ಒಟ್ಟಿಗೆ stove. Stove stove ಮಸ್ತ್ ವರ್ಷದ ಇಂಚ ಉಂಡಿಗೆ ಅದಿರ್ನೊಟ್ಟಿಗೆ. ಹಾ, ಸ್ಟವ್ ಒಂದು ಒಂಜಿ ಒಂಜಿ ವರ್ಷ ಒಂಜಿ ಬೋಡು. ಹಾಂ, ಅದೇ. ಹಾ. ಒಂಜಿ ಲೆಕ್ಕ ತೀರ ಪೋನಾಗ ಈ ಬನ್ನಲ ಆವಡ್ ಹತ್ತಿನ ಸ್ಟವ್ ಆವಡ್ ಇರ್ನ ನುಪ್ಪುದ ಕರ ಬಣ್ಣ ತಪ್ಪ ಒಂದು. ಹಾ ಹಾ. ಅದೇ ದೊಡ್ಡ. ದೊಡ್ಡ ಇರಗೆ ಇಂದು ಕಡ್ಲೆದಾನೆ ಒಂಜಿ ಕಸುಬು ಮಲ್ಪೋಡು ಬಂದು ಎಂಚ ಯೋಚನೆ ಬತ್ತಂದು ಇರೆಗೆ? ಹಾ? ಇಂದೇನೆ ಸುರು ಮಲ್ಪೋಡು ಬಂದು ಎಂಚ ಯೋಚನೆ ಬತ್ತಂದು ಇರೆಗೆ, ಕಡ್ಲೆದಾನೆ ಬೇರೆ ಮಲ್ಪೋಡು ಬಂದು? ಎಂಕು ಬತ್ತಿ ಮಾತ್ರ ಮಲ್ತದ, ಬತ್ತಿ ದಳ ಹಾಕುದು. ದಿನ ಒಂಜಿ ರೀಲ್ ಪನ್ನಿ ದೆತ್ತೆ, ಅವು ದೆತ್ತೆ ಪರ್ತ್ ದೆತ್ತಂಡ ರಡ್ಡು ವಾರ ಇಂಚಾವು. ಮೆಲ್ಲ ಮಲ್ಪುನಿ. ಅಪ್ಪಗ ಕಡ್ಲೆ ಅಂಡ ಪೊದ್ ಇಂಚನೆ ಕುಲ್ಲುದೆಂಚಿನ ಆವತ್ತ ಬಂದು ಇಂಚ ಬರ್ತೀನಿ. ಅದೇ. ಹಾ, ಇಜ್ಜಾಂಡ ಬತ್ತಿ ಮಲ್ಪುನಿ. ಬತ್ತಿಲ್ಲ ಮನ್ಪೋರದು. ಹಾ ಹಾ. ದೊಡ್ಡ ಮೊಬೈಲ್ ಉಂಡಾ? ಹಾ? ಮೊಬೈಲ್ ಉಂಡ ಎರಡ? ಇದಪ್ಪ. ಮೊಬೈಲ್ ಇಚ್ಚದೆ. ಹಾ. ದೊಡ್ಡ ಇತ್ತೆ ಇರ್ನ 10 ರೂಪಾಯಿದ ಕಡ್ಲೆದ ಒಂದು ಇಂಚ ಈತ್ ಬೊಕ 20 ರೂಪಾಯಿದ ಕಡ್ಲೆ ಅಂಚ ಉಂಡಾ? ಅವು 20 ರೂಪಾಯಿಗೆ ಉಂಟು, ಇಂಚ ಉಂಟು. ಹಾ, 10 ರೂಪಾಯಿಗೆ ಇಂಚ, 20 ರೂಪಾಯಿಗೆ ಅಂದ್ರೆ ರಡ್ಡು ಒಟ್ಟಿಗೆ. ಅದೇ, ಹಾ ಹಾ ಹಾ. ಒಂದು 10 ರೂಪಾಯಿ, ಹಾ, 20 ರೂಪಾಯಿ ಉಂಟು. ಅದೇ, ಅದು ದೊಡ್ಡ ಇಂದು ಬೇರೆ ಇವರ ಮನ್ಪುಲೆ ದೊಡ್ಡ ಇಂದು ಇವರು ಎಂಗ್ಲಿತ್ತೆ ತೂ ಒಂದಿಜ್ಜೆ ಎಂಗ್ಲು ಒಲ್ಲ ಎಂಗ್ಲೈತೆ ಪ್ಲಾಸ್ಟಿಕ್ ಅವು ಮಾತ್ರ ಪೂರ ಡೆಟ್ಲ ಉಂಡು. ಆನ್ ಇತ್ತೆಗ್ಲ ಇರು ನಮ್ಮ ಪೇಪರ್ನ ಯೂಸ್ ಮಂತ್ ಕೊರ್ಪುಂಡು. ಅವೆಂಚ ಚೂರು ಮಿತ್ತು ಬಾತಿಕ. ಹಾ, ಆಯ್ತು, ಕಡಲೆ ಜಿಂಜಾಲೆ. ಹಾ. ఉందిలే, లైవ్ జింజాಲೆ ದೊಡ್ಡ ಅದೇ ಪಾಡ. ಇದು ದೊಡ್ಡ ಈಗ ಬಸ್ ಇಟ್ಟು ಮಾತ ಕುಡ್ಲಾರ್ದು ಪುತ್ತೂರು ಪೋಪುನ ಕ್ಲುಪ್ಪೇರು, ಅದನ್ನ ದೂರ ದೂರ ಮಾತ ಪೋಪುನ ಕ್ಲುಪ್ಪೇರು. ಅಪ್ಪ ಇರ್ನಂಜಿ ಕಡ್ಲೆ ತಂದು ಪೋಪೇರು ಮುಲ್ಪಾಡ್ದು. ಮಾ ಬತ್ತಿನಕ್ಕೆ ಪೂರ ಉಂಟು. ಅದೇ, ನಮ್ಮ ಹೆಗಡಾದ ಬಂದಿತ್ತೆ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಕಂಡಕ್ಟರ್ನಕ್ಲು ಡ್ರೈವರ್ನಕ್ಲು ಬಂಡ ವಿಶಾಲಾಕ್ಷಿ ದೊಡ್ಡಗೆ ಭಾರಿ ಪ್ರೀತಿ ಬಣ್ಣದಪ್ಪ ಅಂದು. ಅಂಚಾದ ಸ್ಟೇಟ್ ಬ್ಯಾಂಕ್ ಮಸ್ತ್ ವರ್ಷದ ಇಂಚ ಬೇರೊಂದು ಚಿತ್ರ ಶ್ರೀಧರನ್ನೇ ನಮ್ಮ ಶ್ರೀಧರಣ್ಣ, ನಮಸ್ಕಾರ. ನಮಸ್ಕಾರ. ಶ್ರೀಧರಣ್ಣ, ಈ ದೊಡ್ಡ ನೀರ್ಲ ಮಸ್ತ್ ಸಮಯ ತಗೊಂಡಿಲ್ಲ? ನಾನು ಸಾಧಾರಣ ಒಂಜಿ 25 ವರ್ಷದ ದುಂಬು ತಗೊಂಡಿಲ್ಲ. ಹಾಂ. ಹಾಂ, ಈ ಅಜ್ಜಿ ಮೂಲೆ ತೊಕ್ಕೊಟ್ಟು ಹಿಡಿದು ಬರ್ತದೆ, ಬಸ್ಸಿಟ್ಟು ಬರ್ತದೆ. ಮೂಲೆ ಈ ಕಡಲೆ ಕುಲ್ಲೊಂದು ಕಡಲೆ ಬೇರೆ ಮಲ್ತೋ ಎಂಕ್ಲಡ ಭಾರಿ ಪ್ರೀತಿ. ಅತ್ತೆ. ಬಾ ಏಜೆಂಟ್, ಕಂಡಕ್ಟರ್, ಡ್ರೈವರ್ ನಕ್ಲೋಡ ಭಾರಿ ಪ್ರೀತಿ ಈ ಅಜ್ಜಿಗೆ. ನಿಕ್ಲೆಗ್ ನಾನು ಕಡ್ಲೆ ಬರ ಕೊರ್ಪೇರಿಗೆ. ಕೊರ್ಪೇರು, ಎಂಕಿ ಬತ್ತಿ ಕೇಳೊಂದು ದೊಡ್ಡ ಕೊರ್ಪೇರು ಇಂತ. ಅದೇ. ಕೆಲವು ಜನ ಐಕೋಸ್ಕರ ಬೇಕಿದ್ದ ತೊಂದರೆ ಬರ್ತದೆ. ಅದೇ. ಕೊರ್ಪೇರು ಈ ಅಜ್ಜಿ. ಹ್ಮ್ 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 ಅವ್ ಯಾರು ಎಗಡೆ ನೀವು ಬಂಡೇರು ಬಾರಿ ಮೋಕೆಗೆ ನಿಕಳ್ಳ. ಎಂಕ್ಲ ಬಾರಿ ಮುಖ್ಯ. ಎಂಕ್ಲ ಎಂಕ್ಲ ಅಜ್ಜಿನ ಪೂರ ಕಡಲೆ ಪೂರ ಮೂಲು ದೀದು ಪಂಡ ಎಂಕ್ಲ ಎಂಕ್ಲ ಟೇಬಲ್ ದೋಲೈ ಬಾಕ್ಸ್ ಉಂಡದೆ ಐತೊಲ್ಲ ದೀದೆ ಮನದಾನಿ ಕಾಂಡೆ ಬತ್ತಿ ಕೂಡ ಜೊತೆ ಕೊರ್ಪ. ಅಯ್ಯೋ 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 ಅಯ್ಯೋ. ಹ್ಮ್ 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 ಎಂಕುಲ್ ಪಾತ್ರಂದು ಪೋನ ಶ್ರೀಧರಣ್ಣ. ಒವೇ ಮಲ್ಲ ಆಸ್ತಿ ಮಲ್ಪೋಡು ಅತ್ತ ನಾನು ಕೋಟ್ಯಾಂತರ ದುಡ್ಡು ಮಲ್ಪೋಡು ಬಂದು ಈ ಕಸುಬುನು ಮಲ್ತೊಂದು ಇಜ್ಜಿರ್ ದೊಡ್ಡ. ಇದ್ದೀರಿ ಅಂದು. ಈತು ವರ್ಷದಿಂಚ ಮುಲ್ಪ ಮಲ್ದಿನಿ ಕಾಲ್ ಯಾರನ್ನ ಒಂಜಿ ಒಂಜಿ ದಿನದ ಬಡವಗೋಸ್ಕರ ಮಾತ್ರ ಮಲ್ಪಿನ ಚಿತ್ತನ. ಅಂದು, ಅಂದು. ಪರಮ ಸತ್ಯ ಅರವೇ ಪಣ ಪಣಂದಿತ್ತೇರು ನೀ ಬೇರೆ ಅಣ್ಣ 400 ರೂಪಾಯಿ ಬೇರೆ ಆಪುಂಡು. ಆ 400 ರೂಪಾಯಿ ಬೇರೆ అయినట్టు ನೀ 100 200 ರೂಪಾಯಿ ಯಾರನ್ನ ಅಸಲೇ ಪೋಪುಂಡು. ಅಂದು ಅಂದು ಅಂದು. ಆ 200 ರೂಪಾಯಿ ಇಡಾರನ ಬಾಡಿಗೆ ಅತ್ತಿನಾಂಡ ಆ ಬಸ್ ಬರ್ಪಿನ. ಬಸ್ ಬರ್ಪಿನ. ಆ ಒಂಜಿ ವೆಚ್ಚ. ಒನಸುದ ಚಾದ ಪೂರ ನೆಟ್ಟೆ ಅವಡು. ಅದೇ ಆಂಡಲ ಇತ್ತೆಲ್ಲ ಸ್ವಾವಲಂಬಿ ಬದುಕು ಬಣ್ಣ ತಪ್ಪ ಒಂದು. ಒಂದು. ಅದೇ. ಉಳ್ಳೇರು ಇದೆಲ್ಲ. ದೊಡ್ಡ ಗಿತ್ತ ಏತು ವರ್ಷ ಅಂಡಿರೇಗ್? 75. 75 ವರ್ಷ ಅಂಡ್ ಇಲ್ಲಡೆ ಏರ್ ಮಾತು ಉಪ್ಪುನು ದೊಡ್ಡ? ಆ? ಇಲ್ಲಡೆ ಏರ್ ಮಾತು ಉಪ್ಪುನು? ಎಂಕ ಏನು ಜೋಕುಲು. ಬೊಕ್ಕ ಜೋಕುಲು ಮಾತ್ರ ಬೇತ ಬೇತ ಉಳ್ಳೇರು, ಎಲ್ಲ ಬೇತನೇ ಉಂಟು. ಅಯ್ಯೋ. ಈತ ವರ್ಷ ಬೊರ್ಲುಡು ಸಾಂಕಿದಾರ ದೊಡ್ಡ ಇರು ಜೋಕ್ಲೇನ್. ಅಂದೆ. ಅಂಡ್ ಇತ್ತೆಗಾನಾಗ ಹಿರೇನ್ ಬಿಡ್ದು ಪೋತೇರಪ್ಪಲು. ಅದೇ ಅಣ್ಣ ಇರ್ನ ತರದ ಮಿತಿ ಇರ್ನನೆ ಕೈ ಇತ್ತೆ ದೊಡ್ಡ. ಅಂದೆ. ಮೇದೆ ಏರ್ಲ ದೊಡ್ಡ ಹೆಲ್ಪ್ ಮಲ್ಪುಜೇರ್ ಜೋಕುಲ ಆವಡ್ ಕುಟುಂಬದಾಕುಲ ಏರ್ಲ ಆವಡ್. ಜೋಕುಲು ಉಳ್ಳೇದು ಆಕಳಕ್ಕೂ ಜೋಕುಲು ಮಾತ್ರ ಸಾಂಕೋಡ್ಜ ನಮ್ಮನೆ ತೂಗೋಡ ಆಕಳ ಜೋಕುಲು ಎಲ್ಲಿ ಆಗಿ ರಡ್ಡು ಉಂಟು ಮಲ್ಲ. ಅಂಡ ಅವೇ ಜೋಕ್ಲೆ ನೀರು ಎಲ್ಲಿ ಎರ್ದಿಂಚ ತೂಂದಿಜ್ಜ ಅಂಡ ಏತು ಬಂಗ ಮತ್ತದ ಅಂಡಲ ಅಗುಲಿತ್ತ ತೂಡೆ ಆಯ್ತು ಅಂದೆ. ತುಲೆ ಅಮ್ಮನಂಜಿ ಅರಿ ಮಲ್ಲ ಮನಸ್ಸು ದಾದಪ್ಪಗೆ ಎನ್ನಗ ಆತ ಕಷ್ಟ ಬರ್ತದ ಅಂಡಲ ಅರ್ನ ಜೋಕ್ಲೆ ನಾರು ಆತ ಪೊರ್ಲು ತೂತೇರು ಅಂಡ ಆ ಜೋಕುಲಿತ್ತ ಮರ ಮರತುಂಡಲ ಅಪ್ಪೆ ಮಾತ್ರ ಆಗ್ಲಿ ನಿತ್ಯ ಮುಟ್ಟಲ್ಲ ಮಾನವಂದೇ ಉಲ್ಲೇರು ಬಂಡ ತಪ್ಪ ಒಂದು ದಯಪನಗ ಆ ದೊಡ್ಡನ ಮನಸ್ಸು ಏತು ಶುದ್ಧ ಬಂದು ಪನ್ ಕೇನಾಗ ಎನ್ನ ಜೋಕ್ಲೆಗ್ಲಿತ್ತ ಜೋಕುಲ ಆತಂದು ಆಕ್ಲೇನ ಬಂಗ ಆಕ್ಲೇ ಗೊತ್ತು ಯಾನ್ ಎನ್ನ ಬಡಿಗೆ ಯಾನ್ ಬೆನೊಂದುಲ್ಲೆ ಬಂದು ಇಂಚಿತ್ತಿನ ಬರಿ ಮಲ್ಲ ಹೃದಯ ಉಪ್ಪುನ ಚಿತ್ತಿನ ವಿಶಾಲಾಕ್ಷಿ ದೊಡ್ಡಡ. ನಮ್ಮ ಸ್ಟೇಟ್ ಬ್ಯಾಂಕ್ ದಂಚಿ ಮೆರ್ನ ಕಡ್ಲೆ ದೊತ್ತೊಂಜಿ ನಾಲ್ ನಿಕುಲು ಮಲ್ಲ ಇಜ್ಜಿ ಹೊರ ಬತ್ತಾರಡ ತೆಲಿಕೆ ದಿಂಜಿನ ಮೋನೆಡ್ ಪಾತಿರ್ಲೆ ನಿಕುಲು ದಬನಗ ಆ ಕುಟುಂಬನ ಜೋಕ್ಲೇನು ಮಾತೆಲ್ಲ ಬರಿಕಿದ್ದ ಅನ್ಲ ಅರ್ನಪ್ಪ ಅಡುಗಾರು ಬೇಲೆ ಮಲ್ತೊಂದುಲ್ಲೇರು. ಅಂಚಾದು ನಮ್ಮ ಈತ ಮಾತ ರೆಸ್ಟೋರೆಂಟ್ ಅತ್ತ ನನ್ನ ಮಲ ಮಲ ಹೋಟೆಲ್ ಮಾತ ಪೋದು ಸಾವಿರ ಸಾವಿರ ಖರ್ಚು ಮಲ್ಪನಾಗ ಒಂದು ಸ್ಟೇಟ್ ಬ್ಯಾಂಕ್ ದಂಚಿ ಬಂದಾಗ ಈ 10 ರೂಪಾಯಿದ ಕಡಲೆ ದೆಪ್ಪುಗ ನಮ್ಮ ಕಡಲೆ ದೆಪ್ಪುನದ ಮುಖಾಂತರ ಅರೆಗ್ಲ ನಮ್ಮ ಒಂಜಿ ಒಂಜಿ ಹೆಲ್ಪ್ ಮಲ್ಪಕ ಮನ್ಪುನ ಚಿತ್ರ ಹಿಂಗೆ ಎಲ್ಲಿಯ ಪಾತೆರ. ದಯಪನಾಗ ನಮ್ಮ ಬಾಕಿದಾಗಿ ಮಾತ ಖರ್ಚು ಮನ್ಪುನಾಗ ಮೇರೆಗೆ ಒಂಜಿ 10 ರೂಪಾಯಿ ಖರ್ಚು ಮಂತಂಡ ನಮಕ್ ಒಂಜಿ ಪುಣ್ಯ ತಿಕ್ಕೊಂಡು ಪನ್ಪಿನ ಚಿತ್ತನ ಪರಮ ಸತ್ಯ ಬಣ್ಣ ತಪ್ಪ ಬಂದು. ನಮ್ಮ ಫಿಲ್ಮ್ ಮಾತ ಮಾತ ಸ್ಟಾರ್ ನಕ್ಲೇನು ಒಂದು ಅಕಲ್ನ ಇಂಟರ್ವ್ಯೂನ ಮನ್ಪುನಕುಲ ಮಸ್ತ್ ಜನ ಉಪ್ಪೇರು. ಆಂಡ ಕರಿನ 73 ವರ್ಷ ಆಂಡಲ ಇತ್ತೆ ಮುಟ್ಟಲ ಈ ಸ್ಟೇಟ್ ಬ್ಯಾಂಕಿನ ಪರಿಸರ ಅತ್ತನಾಂಡ ಸಾವಿರ ಸಾವಿರ ಜನ ಮಂದಿನ ಮೋಕೆ ಪ್ರೀತಿನ ಸಂಪಾದನೆ ಮಂದಿನ ಚಿತ್ತನ ವಿಶಾಲಾಕ್ಷಿ ದೊಡ್ಡನು ಎಂಕುಲ್ಲ ಮಾನಾದಿಗೆ ಮಲ್ಪೊಡು ಪಂಡು ಚಿತ್ತನ ಎಲ್ಲಿಯ ಕಣ್ಣು ಕಟ್ಟೊಂದ. ತುಳು ಭಾಷೆ ರಾಜ್ಯ ಭಾಷೆ ಅವಡು ಐತ ಒಟ್ಟಿಗೆ ತುಳುನಾಡದ ಈ ಭಾಷೆ ಎನ್ಮನೆ ಪರಿಚಯದಗೂ ಸೇರೋಡು ಪನ್ಪಿನ ಚಿತ್ತನ ನಿಟ್ಟಿ ಮಾತ ತುಳುವೇರ್ನ ಬರಿ ಮಲ್ಲ ಆಸೆ ಪಂಡ ತಪ್ಪ ಒಂದು ಆಯ್ನಾತ್ ಬೇಗೊಂದು ಕೋಡಿ ಎತ್ತಡು. ಅಂಚಾದು ತುಳುವ ಮಾನಾದಿಗೆ ಮಲ್ಪೋಡು ಬಂದು ಮುಲ್ತ ನಮ್ಮ ಸ್ಟೇಟ್ ಬ್ಯಾಂಕ್ದ ಏಜೆಂಟ್ ಉಳ್ಳೇರು ಮಸ್ತ್ ವರ್ಷದಿಂದ ಬೆನಂದು ಚಿತ್ತನಾರು ಅಂದ್ರೆ ನಮ್ಮಲ್ಲ ಕೈ ಜೋಡಿಸಕ್ಕೆ ಬರದೆ ಮಂತಿದ್ದು ಅಂಜಾದ ಎಕಡಾದ ಬಂದಿತ್ತೇನೆ ನಮ್ಮ ಸ್ಟೇಟ್ ಬ್ಯಾಂಕ್ ದಂಚಿ ಬಂದಾಗ ವಿಶಾಲಾಕ್ಷಿ ದೊಡ್ಡವರ ಪಾತಿರ್ಗ ಅರೆಗ್ಲು ಒಂಜಿ ನಮ್ಮ ಇಲ್ಲ ಕಾಂಟ್ರಿಬ್ಯೂಷನ್ ಮಲ್ಪಗ ಬಂದ ವಿಚಿತ್ರ ಪಾತಿರ ಬಂದು ಒಂದು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಇನಿತ ಎಗ್ಗೆಡ ನಿಕಲು ವಿಶಾಲಾಕ್ಷಿ ದೊಡ್ಡನ ಸ್ಟೋರಿ ನಿತಿಯಾರು ಎಲಂಜಿ ಕುಡಂಜಿ ಎಗ್ಗೆ ದೊಡ್ಡಿಗೆ ಎಂಕುಲು ನಿಕಲ್ನ ದುಂಬುಗ್ ಬರ್ಪ ಆತನಾಡ ಮಾತಿಲ್ಲ ತುವಂದು ಪುಲೆ ಐತ ಒಟ್ಟಿಗೆ ಮೋಕಿನ ತೋಚ್ಪ ಒಂದು ಪುಲೆ ಒಂದು ನಮ್ಮ ಪೆರ್ಮೆದ ಚಾನಲ್ ತುಳು ಭಾಷೆದ Tulu YouTube channel, that is Solme YouTube channel. Jai Tulunadu, Jai Tulu ಅಪ್ಪೆ.